ಮೂಲು ಬೆಯ್ಯರ್ದಿಯೇ ಒಂತೆ ನೀರುಲ ಉಪ್ಪುಲ ಮಂಜೊಲು ಪಾಡ್ದು ಬೆಯ್ಯಡು ಶೋಕು ಬೆಯ್ಯೋಡು ಬೇಯ್ತು ಬೊಕ್ಕ ಕಿನ್ನಿ ಮಿಕ್ಸ್ಡ್ ಗ್ರೈಂಡ್ ಮಲ್ತುಂಡ ಅಂಡ್. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇಂಚ ಕಾರ್ಲಾಗ ಪಿದಾಡ್ದ ಯಾನ್ ಬಾಲೆ ಹಸ್ಬೆಂಡ್ ಪೂರ ಬಾಲೆದ ಕುಜಲ್ ದೆಪ್ಪರ ಉಂಡು, ಕಟ್ಟಿಂಗ್ ಮಲ್ಪರ. ಮಸ್ತ್ ದಿನ ಅಂಡ್ ಕುಜಲ್ ಕಟ್ಟಿಂಗ್ ಮಲ್ಪಂದೆ ಯಾನ. ಈ ಅಂಗನವಾಡಿಗೆ ಪೂರ ಪೋಪುನತ ಚೂರು ನನ ಬೆಟ್ಟಿಗೆ ತರೆ ಬೇನೆ ಜ್ವರ ಸ್ಟಾರ್ಟ್ ಆಪುಂಡು. ಅಂಚ ಪಿದಾಡಿ ಎಂಕ್ಲು ಕಾರ್ಲ ವಾರ ಕಾರ್ಲಡ್ ಕುಜಲ್ ಕಟ್ಟಿಂಗ್ ಮಲ್ಪುನಗ ಇಂಚ ಪೂರ ರಿಯಾಕ್ಷನ್ ಕೊರ್ಪಿದುಕ ಬುಲಿಪೇನ ಈ ನನ್ ಗೊತ್ತುಜಿ ನಾನ. ಅಂಡ ಮುರಾಣಿ ಬುಲಿದೆ ನನ ಇಂಚಿ ಇನಿ ಅಲ್ಪೇಂದು ಗೊತ್ತುಜಿ. ಬುಲ್ತೆ ಇಡೀ ಮರ್ಯಾದೆಪ್ಪೆ ಜೋರು ಬೊಬ್ಬೆ ಉಡ್ಪೆ ಅಂಚಾದ ಪೋಯ್ ಗೈಸ್. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಕುಜಲ್ ದಪ್ಪರಣ ಗಮ್ಮತ್ ಬೈತು ಚರಿತನ ಕುಜಲ್ ಇದು ಉದ್ದುಂಡು ಕುಜಲ್. ಹಾಂ, ಕುಜಲ್ ದೆಪ್ಪೋಡು ಏನ ಬೊಬ್ಬೆನ ಬೊಬ್ಬೆ. ಶೋಕ್ ಹೋಜಿನ ಬಾಬಾ. ಶೋಕ್ ಬಾಬಾ ಬುಲಿಪುರ ಬಿಲ್ಲಿ. ಈ ಜಾಂಡ್ ಆಂಡ್ ಆಂಡ್ ಬುಲ್ಪೊರ್ಚಿ ಬುಲ್ಪೊರ್ಚಿ. ಬುಲ್ತನ ಶೇಮ್ ಬಾಬಾ. ಅಪ್ಪ ಬುಲಿಪೊರ್ಚಿಯ ಶೋಕಂಡ್ ಶೋಕಂಡ್ ಅಲ್ಲ ಶೋಕಂಡ್ ಬಾಬಾದ ಬುಲಿಪುರ ಬಿಲ್ಲಿಯಾ ಒಕ್ಕಡೇನಂದು ಬುಲಿಪುರ. ಏ ಶೇಮ್ ಶೇಮ್ ಬಾಬು ಬುಲಿಪುರ ಬಿಲ್ಲಿ ಶೋಕಂಡ್. ಗೈಸ್, ಇನಿ ದಾದ ಬಂಡ ಚಟ್ಟಂಬಡೆ ಮಲ್ಪುಗ ಪಿಲತ್ತರಿದ ಸಿಪ್ಪೆ ಎತ್ತದು ಲಾಯ್ಕ್ ಮಲ್ತೀತೆ ಐತೆ. ಲಾಯ್ಕ್ ಕ್ಲೀನ್ ಮಲ್ತದು ಉಪ್ಪುಲ ಮಂಜಲ್ ಪಾಡ್ದದು ಬೆಯ್ಯರ ದೀಕ. ಒಂಜಿ ಪಿಂಗಾಣಿ ಉಂಡು, ಕಿನ್ನಿ ಪಿಂಗಾಂಡು. ಎನ್ನ ಮಗಕ್ ಚಟಂಬಡೆ ಮಲ್ತು ಕೊರೊಟ್ಟಿಗೆ ಪಿಲತ್ತರಿದ. ಅಂಚ ಪಿಲತ್ತರಿ ಕೊಣತ್ ಕೊರ್ದಿತ್ತೆ, ಒಂಜಿ ಪಿಲತ್ತರಿ ಕೊಣತ್ತೆ ಅಮ್ಮ ಚಟಂಬಡೆ ಮಲ್ತು ಕೊರ್ಲಿಂದ. ಅಂಚ ಐತೆ ಚಟಂಬಡೆ ಎಂಚ ಮಲ್ಪಿನ ತೂಕ. ಫಸ್ಟಿಗೆ ಒಂದೇನೆ ಕ್ಲೀನ್ ಮಲ್ತದು ಬೆಯ್ಯರ ದೀಕ ಉಪ್ಪುಲ ಮಂಜಲ್ ಪಾಡ್ದು. ಮೂಲು ಬೆಯ್ಯರ್ದಿಯೇ ಒಂತೆ ನೀರುಲ ಉಪ್ಪುಲ ಮಂಜಲ್ ಪಾಡ್ದು ಬೆಯ್ಯಡು ಶೋಕು ಬೆಯ್ಯೋಡು. ಬೇಯ್ತು ಬೊಕ್ಕ ಕಿನ್ನಿ ಮಿಕ್ಸ್ಡ್ ಗ್ರೈಂಡ್ ಮಲ್ತುಂಡ ಅಂಡ್. ಮೂಲು ಪಿಲತ್ತರ ಬೇಯ್ತುಂಡ. ಬೇಯ್ತದ ಇಂದಕ್ಕ ಚಪ್ಪೆ ನೀರು ಪಾಡ್ದೀತೆ. ಇದೆಲ್ಲ ಮಿಕ್ಸ್ಡ್ ನೀರು ಪಾಡಂದೆ ನೈಸ್ ತರಿ ತರಿ ರುಬ್ಬೊಂದು ಬರ್ಕ ಗೈಸ್. ರುಬ್ಬುದು ಬತ್ತೆ ಮೆಂಚ ತರಿ ತರಿ. ಇದಕ್ಕೆ ಒಂಜಿ ಬಟಾಟೆ, ಇದಕ್ಕೆ ಕಿನ್ನಿ ತುಂಡು ಕಾಯಿ ಮುಂಚಿ, ಒಂಜಿ ಮುಂಚಿ ಕಾಯಿ ಮುಂಚಿ, ಅಂಚನೆ ಒಂಜಿ ನೀರುಳ್ಳಿ ಕಿನ್ನಿ ಕಿನ್ನಿ ಕಟ್ ಮಲ್ತಿದ್ದೆ ನೀರ್ನ ಪಾಡ್ದ. ಅರ್ಧ ಚಮಚ ಆತು ಮಂಜಲ್ ಮುಂಚಿದ ಪೊಡಿ. ಜಾಸ್ತಿ ಬಾಂಡ ಬಾಲೆ ತಿನ್ಪೆ ಖಾರ ಆಪುಂಡು ಮಲ್ಲಕ್ಲೆ ಗಂಡ ಒಂದು ಚಮಚ ಪಾಂಡ ಯಾವು. ಗರಂ ಮಸಾಲದ ಪೊಡಿ ಅರ್ಧ ಚಮಚ ಆತು. ಶುಂಠಿ ಪಾಡಿ ಇಲ್ಲೇ ತುಂಡು ಕಟ್ ಮಲ್ತೀತ್ನ. ಅಂಚನೆ ಕಾರ್ನ್ಫ್ಲೋರ್ ಒಂತೆ ಒಂಜಿ 2 ಸ್ಪೂನ್ ಆಯ್ತು. ಕಡ್ಲೆಟ್ ಕಡ್ಲೆಟ್ಲ ಒಂಜಿ 4 ಸ್ಪೂನ್ ದಾತು. ಅವು ಲಾಯ್ಕ್ ಅಂಟೊಡತ್ತ ನಮ್ಮ ಉಂಡೆ ಕಟ್ಟಿನಾಗ ಚಟ್ಟಂಬಡೆ ಮಲ್ಪುನಾಗ. ಅಂಚೆ ಇಂಚ ಚೂರು ಉಪ್ಪು ಮಂಜಲ್ ಪಾಡ್ದು ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತುಂಡ. ಎಣ್ಣೆಲ ಕಾಯೊಂದುಂಡು, ಎಣ್ಣೆ ಕಾಯರ ದೀತೆ. ಇಲ್ಲ ಕಾಯೊಂದು ಬರ್ತದೆ ಗೈಸ್. ಇನ್ನು ಮಗ ಕಿನಂಜಿ ಡಿಫ್ರೆಂಟ್ ಅದು ಪೆಲತ್ತರಿದ ಚಟಂಬಡೆ ಮಲ್ಪಗಾಂದು. ಇಲ್ಲಿ ಚೂರ ಮಗುತ್ ಬಾಂಡ ಇಲ್ಲಿ ಇಂಚ ಬೈದಿನ ಬಂಡಿದ್ ಗೈಸ್. ಪರ್ಫೆಕ್ಟ್ ಅದು ಬೈದಿನ ಗೈಸ್. ನಿಕ್ಲದ ಪಿಲತ್ತರಿತ್ತು ನಿಂಚಿನವರ ಟ್ರೈ ಮಲ್ಪಲೆ ಚಟ್ಟಂಬಡೆ. ಪಿಲತ್ತರ್ಲ ನಾನಾ ರೀತಿ ತಿಂಡಿ ಮಲ್ಪರಪ್ಪ ಗೈಸ್. ಪೊಡಿ ಚಟ್ನಿ ಅಂಚನೆ ಪೆಲತ್ತರ್ದ ಪಾಯಸ, ಪೆಲತ್ತರ್ದ ಚಟ್ಟಂಬಡೆ ಪೂರ ಆಪುಂಡು. ಗುಜ್ಜದ ಸೀಸನ್ಲ ಮುಗ್ಯೊಂದು ಅತ್ತನತ ಗೈಸ್. ನಾನು ಒಂದು ಸಮಯ ಪೋಯಿಂದಕ್ಕ ಪೆಲತ್ತರ್ದ ಹೋಳಿಗೆಲ್ಲ ರೆಡಿ ಮಲ್ಪೇರೆ ಅಂದ್ ಗೊತ್ತು ಗೈಸ್. ಚೂರು ಚೇಂಜಸ್ ಚೇಂಜಸ್ ಮಲ್ತೊಂದಿಪ್ಪೇರೆ ಆತ. ಯಾಲ ನನ್ನ ಮಗಕ್ಕೋಸ್ಕರ ಇನ್ನೊಂಜಿ ಡಿಫ್ರೆಂಟ್ ಅದು ಪೆಲತ್ತರ್ದ ಚಟ್ಟಂಬಡೆ ಮಲ್ತೀನಿ. ನೆ ಕ್ಯಾರೆಟ್ಲ ಪಾಡೋಲಿ, ಕ್ಯಾರೆಟ್ ಬೊಕ್ಕ ಬೇರೆ ಸೊಪ್ಪು. ಖಾರ ಜಾಸ್ತಿ ಬೋಡ, ಖಾರ ಜಾಸ್ತಿ ಪಾಡೋಲಿ. ಬಾಲೆ ತಿನ್ಪೆ ಅಂಚ ಪೂರ ಕಾಯಿ ಮುಂಚಿ ಪೂರ ಒಂತೊಂತೆ ಪಾಡ್ನಿ. ಇಂಗದ ಪೊಡಿ ಪೂರ ಪಾಡೋಲಿ. ಯಾನ್ ಪಂಡ ಮುಗಿದಿತ್ತು ಇಂಗದ ಪೊಡಿ. ಹ್ಞೂ ಹಾಂ, ಈ ಜಾತ್ ಜಾತ್ ಜನ ಮಗ ಕಾತು ಜಾತುಂಡ ಅಂದ್ಕೊಂತ ಬತ್ತಿ. ಒಂತ್ಲೆ ಒಂತ್ಲೆ ಕಾಯಡವು ಶೋಕ್ ಕಾಯಿನ ಬೊಕ್ಕ ತಿನ್ಕ ಅಂದ ಬಾಬಾ. ನಿನ್ನ ಮಗೆ ಶಾಲೆ ಬೋತು ಜೀನಿ. ಬರ್ಸತ ಜೋರಂಚ ಕಡಪುರು ಜೀನಿ ಕಂಡ ಬಟ್ಟೆ ಬರ್ಸ ಬಣ್ಣ ಬರ್ಸ. ಪ್ಲೇಟ್ ಗೊಂತಿತ್ತವನುಗ ಪ್ಲೇಟ್ಲ ರೆಡಿ ಮಲ್ತೀತೆ. ಟಿಶ್ಯೂ ಪೇಪರ್ ಇತ್ತು ಲಾಯ್ಕ್ ಆಪುಂಡು. ಏನ ಟಿಶ್ಯೂ ಪೇಪರ್ ಇಜ್ಜಾಂಡ್. ಉಂದುಂತು ಬೆಚ್ಚುಂಡು. ಅರಪ್ಪಡು ಅರಪ್ಪಡು. ಅಂಚ ಎನ್ನ ಮಗನ ಕುಜಲ್ ಪೂರ ದೆಪ್ಪರ್ ಇತ್ತುಂಡು. ಏ ಮುಟ್ಟೊಚ್ಚು ಮುಟ್ಟೊಚ್ಚು ಇನ್ನು. ಹಾಂ, ಶಾಕ್ ಆಪುಂಡು. ಬೊರ್ಚಿ ಬಂದ್ ಮಲ್ಪ, ಬೊರ್ಚಿ ಬಂದ್ ಮಲ್ಪುಂಡೆ. ಇಂಚಿನ ಬರ್ಸ ಗೈಸ್, ಬೊಲ್ಪೊಲ್ಪುಗೆ. ನನ ಇಚ್ಚಿ ನನ ಕಾಲಿ ನಮಗೆ ನನ ಇಜ್ಜಗಿನದಲ್ಲಿ and guys, ready and. ಒಂಜಿ ಪಿಂಗಾಂಡ್ ಎಲ್ಲಿ ಪಿಂಗಾಂಡ್ ಪಿಲಾತರಿ ಈತ್ ಆಂಡ್ ಚಟ್ಟಂಬಡೆ ಆಂಡ್ ಪಿಲತ್ತರಿದ ನೆಟ್ಲ ಪಿಲತ್ತರಿ ಚಟ್ಟಂಬೆಡ್ಲ ಚೂರು ಚೇಂಜಸ್ ಮಲ್ಪೊಲಿ ಬಲ. ಏನಲ್ಲ ಬೇತೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಂಡ ಸ್ಪೆಷಲ್ ರೆಸಿಪಿ ಲಾಪುನು, ಸ್ಪೆಷಲ್ ಚಟ್ಟಂಬಡೆ ಲಾಪುನು ಗೈಸ್. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದ ಸಪೋರ್ಟ್ ಮಲ್ಪಲೆ guys. Support important. Support ಮಲ್ತಂಡ ಎಂಗ್ಲೆಗ್ಲ ಖುಷಿ ಆಪುಂಡು guys. Bye bye, take care. Full ಬರ್ಸ ಗೈಸ್. ಗಂಟೆ 7:09. ಎಂಚಿನ ಬರ್ಸ ಬಂಡ ಬರ್ಸ. ಬರ್ಸ ಬುಡ್ರೆನಕ್ಕೆ ಏನೋ ಒಂದಿಜ್ಜು ಗೈಸ್. ಇಲ್ಲಿ ಕಂಡ ಬಟ್ಟೆ ಬರ್ಸ ಬರೋದುಂಡು.